ಹಾಯ್ ಹಲೋ ನಮಸ್ಕಾರ ಇಂಚಲ್ಲರ್ ಮಾತೆಲ್ಲ ಸೌಖ್ಯ ಪಂದೇನಿವೆ ಎಲ್ಲ ಹುಷಾರುಲ್ಲೆ. ಸೊ ಮಲ್ಲಿಗೆದ ದೈತ ಬಗ್ಗೆ ಇಂಕ್ ದಾದ ಗೊತ್ತುಂಡು ಅವೆತ್ತ ಬಗ್ಗೆ ಯಾನ್ ಆಲ್ರೆಡಿ ನಿಕ್ಲೆಗೆ ಕೆಲವೊಂದು ವ್ಲಾಗ್ಡ್ ಪಾಡ್ದೆ ನಾನು. ಸೊ ಇನಿ ಒವೇ ಒಂಜಿ ಮಲ್ಲಿಗೆ ದೈತ ರಿಲೇಟೆಡ್ ವಿಡಿಯೋ ಇಚ್ಚಿನೆಟ್ಟು. ಸೊ ಆ್ಯಂಡ್ ಆಲ್ರೆಡಿ ಲಾಸ್ಟ್ ವ್ಲಾಗ್ಡ್ ಪಂದಿತ್ತೆ ಎನ್ನ ಪೂತದ ಇಲ್ಲೊಂಚೂರು ಹಾಲಾದ ಬೈತಿಂಡು ಪಂದ್ ಕೆಲವೆರ್ ಪಂಡ ಒಂಜಿ ಪರ್ಸನ್ ಎಂಕ್ ಐ ಕಮೆಂಟ್ ಪಾಡ್ದಿತ್ತೆರ್ ಬೊಕ್ಕ ಕೆಲವು ಗುರ್ತದಕ್ಕಲ್ ಎಂಕ್ ಪಂದಿತ್ತೆರ್. ಸೊ ಅಂಚಾದ್ ಒವ್ವೇ ಒಂಜಿ ವಸ್ತು ಯಾನ್ ಎನ್ನ ದೈಲುಗು ಇಂಪ್ಲಿಮೆಂಟ್ ಇಜ್ಜಿ ಪಾಡುನ ದುಂಬು ಯಾನ್ ಐತ ಬಗ್ಗೆ ಒಂಚೂರಂಡಲ ತೆರೆಯ ನೋಡತೆ ಅಂಚನೆ ಯಾನ್ ಪೋದು ಪಾಡ್ರೆ ಆಪುಜಿ. ದಯ ಪಂಡ ಒಂಚು ವೇಳೆ ದೈ ಹಾಲಾಂಡ ಬೊಕ್ಕ ಅವು ಮಸ್ತ್ ಬಂಗ ಆಪುಂಡು. ಸೊ ಐಕ್ಕೋಸ್ಕರ ಅವೆತ್ತ ಬಗ್ಗೆ ಇನ್ಫಾರ್ಮೇಷನ್ ಗೆತ್ತದು ಅವು ಪಾಡುಲ್ಲಿ ಆ ಬುರ್ಚ ಐಕ್ ಓಕೆ ಆವ ಎನ್ನ ದೈಕ್ ಓಕೆ ಆವ ಅಂಡ ಮಾತ ದೈಕ್ಲ ಮಾತ ಮದ್ದಲ ಆಪುಜಿ ಪನ್ಪೆರ್. ಸೊ ಅಂಚಾದ್ ತೂಕ ಪಂದ್ ಯಾನ್ ಒಂಜಿ ದೈಕ್ ಒಂಜಿ ಸ್ಪ್ರೇ ಮಲ್ತ್ ತೂಪೆ ಅವೆನ್ ಕೊನತ್ ಐಕ್ ಎಡ್ಡೆ ರಿಸಲ್ಟ್ ಐಟ್ ಇತ್ತನ ಯಾನ್ ಬಾಕಿ ದೈಕ್ ಪಾಡ್ಗ ಪಂದೆ ಯೋಚನೆ ಮಲ್ತೊಂದುಲ್ಲೆ. ಸೊ ಏರ ಅವೆತ್ತ ಕಮೆಂಟ್ ಪಾಡ್ದಿತ್ತಿರ್ತುಲೆ ಅವರಿಗೆ ಮಸ್ತ್ ಥ್ಯಾಂಕ್ಸ್. ಸೊ ಇತ್ತೆ ಓಕೆ ಇತ್ತೆ ಒಂಚೂರು ಪೂ ಕಮ್ಮಿ ಮಾತರೆಗ್ಲ ಗೊತ್ತಿಪ್ಪಿಲೆಕ್ಕ ಈ ಟೈಮಡ್ ಒಂಚೂರು ಪೂ ಕಮ್ಮಿ ಇಪ್ಪುಂಡು. ಸೊ ರೇಟ್ ಒಂಚೂರು ಎಡ್ಡೆ ಉಂಡು ಬಟ್ ಸ್ಟಿಲ್ ಪೂ ಕಮ್ಮಿ ಉಂಡು ಏನು ಜಾಸ್ತಿ ಆಪುಜಿ. ಎಂಕ ಒಂಜಿ ಇನಿ ಒಂಜಿ 50 ಪೂ ಆದಿತ್ತಲ್ಲ ಅತೆ. ಸೊ ಅಂಚ ಸೊ ಇನಿ ಒಂಜಿ ವಿಷಯದ ಬಗ್ಗೆ ಪಾತೆರ್ಗ ಪಂದ್ ಯಾನ್ ಈ ವ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಎಂಕಲ್ನ ಕರ್ನಾಟಕಡ್ ಜಾಸ್ತಿ ಅದು ಪೊಂಜೋಕುಲ್ ಆದಿಪ್ಪಡು ಪೊಂಜೋನಕ್ಲ ಆದಿಪ್ಪಡು ಜೋಕುಲೆಗ್ಲ ಆದಿಪ್ಪಡು ಕಾರ್ ಚೈನ್ ಪಾಡುನ ಗೆಜ್ಜೆ ಪಾಡುನ ಜಾಸ್ತಿ ಬೊಳ್ಳಿದ ಜಾಸ್ತಿ ಆದ್ ಗೆಜ್ಜೆ ಪಾಡುವೆರ್ ನಮ್ಮನ ಕರ್ನಾಟಕದಕ್ಕಲ್. ಬೊಕ್ಕ ಕೇರಳದಕ್ಕಲ್ ಕೆಲವು ಮುಸ್ಲಿಮ್ಸ್ನಕಲ್ ಜಾಸ್ತಿ ಆದ್ ಬಂಗಾರದ ಕಾರದ ಗೆಜ್ಜೆ ಆದಿಪ್ಪಡು ಇಜ್ಜಿ ಕಾರದ ಉಂಗಿರಲ ಜಾಸ್ತಿ ಆದ್ ಬಂಗಾರದನೆ ಪಾಡುವೆರ್. ಬಟ್ ಎಂಕಲ್ನ ಸೈಡ್ದ ಪೊಂಜೋಕುಲ್ ಮದಿಮೆ ಬೊಕ್ಕ ಕಾರ್ ಉಂಗಿಲ ಬೊಳ್ಳಿದನೆ ಪಾಡುವೆರ್. ಸೊ ಎಂಕ್ ಕಾರ್ ಚೈನ್ ಪಂಡ ಕಾರ್ದ ಗೆಜ್ಜೆ ಆದಿಪ್ಪಡು ಕಾರದ ಉಂಗಿಲ ಆದಿಪ್ಪಡು ಬೊಳ್ಳಿದ ಪಾಡುನ ರೀಸನ್ ದಾದ ಬೊಕ್ಕ ಕಾರ್ ಉಂಗಿಲ ಪಾಡುನ ದ ರೀಸನ್ ದಾದ ಪಂದ್ ಎಂಕ್ ಎರೆಗಾಂಡ ಗೊತ್ತಿತ್ತನ ದಯಮಲ್ತದ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಪನ್ಲೆ ಎಂಕ್ ಒಂಚೂರು ಐತ ಬಗ್ಗೆ ತೆರೆಯೋನ್ಗ ಪನ್ಪುನ ಒಂಜಿ ಇಂಟ್ರೆಸ್ಟೆಡ್ ಯಾನ್ ಇಂತ ಬಗ್ಗೆ ಕೇನೊಂದುಲ್ಲೆ. ಕೆಲವೆರ್ ಪನ್ಪೆರ್ ಬೊಳ್ಳಿ ಎಡ್ಡೆ ಪಂದ್ ಬೊಳ್ಳಿ ಪಾಂಡ ಎಡ್ಡೆ ಬೊಕ್ಕ ದೃಷ್ಟಿ ಕೆಲವೆರ್ ಪನ್ಪೆರ್ ದೃಷ್ಟಿಗ್ ಆಪುಂಡು ಪಂದ್ ಕೆಲವೆರ್ ಪನ್ಪೆರ್ ಕಾರುಂಗಿಲ ಪಾಡ್ರ ರೀಸನ್ ಯಾನ್ ತೆರೆಯೊಂದು ನಾನು ಪನ್ಪುನ ಎಂಕ್ ಗೊತ್ತುಜ್ಜಿ ಕರೆಕ್ಟಾ. ಇಫ್ ಐ ಆಮ್ ರಾಂಗ್ ಪ್ಲೀಸ್ ಕರೆಕ್ಟ್ ಮೀ. ದಯಮಲ್ತದ ಎಂಕ್ ಕರೆಕ್ಟ್ ಮಲ್ತದ ಅವೆತ್ತ ಬಗ್ಗೆ ಎಂಕ್ ಚೂರು ಇನ್ಫಾರ್ಮೇಷನ್ ಕೊರ್ಲೆ. ಕೆಲವರು ಪನ್ಪೆರ್ ಎಂಕಲ್ ಕಾರುಂಗಿಲ ಪಾಡುವತ್ತ ಆ ಬೆರಳಿದ ನರ ಉಂಡತೆ ಆ ನರಂಬಗ್ಲ ಗರ್ಭಕೋಶಗ್ಲ ಕನೆಕ್ಷನ್ ಇಪ್ಪುಂಡು ಪನ್ಪೆರ್. ಸೊ ಆ ಒಂಜಿ ರೀಸನ್ಗೋಸ್ಕರ ಅವೆನ್ ಪಾಡುವೆರ್ ಪನ್ಪೆರ್. ಬೊಕ್ಕ ಕಾರ್ ಚೈನ್ ಜಾಸ್ತಿ ಅದು ಪೊಂಜೋಕುಲು ದಾಯ ಪಾಡುನ ಪಂಡ ಆಕ್ಟಿವ್ ಆದಿಪ್ಪಡು ಪನ್ಪುನೊಂಜಿ ರೀಸನ್ ಪಾಡುವೆರ್ ಪನ್ಪುನೊಂಜಿ ರೀಸನ್ ಪಾಡುವೆರ್ ಅಂದ್ ಪನ್ಪೆರ್ ಎಂಕ್ ಗೊತ್ತುಜ್ಜಿ. ಇಫ್ ಐ ಆಮ್ ರಾಂಗ್ ಎಂಕ್ ಆಲ್ರೆಡಿ ಪನ್ಲೆಕ್ಕ ದಾದ ಐತ ರೀಸನ್ ಪಂದ್ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ. ಸೊ ಯಾನ್ಲ ದುಂಬು ಪಂಡ ಬಂಗಾರದನೆ ಪಾಡೊಂದಿತ್ತೆ ರೀಸೆಂಟ್ಲಿ ಎಂಕ್ ದುಂಬುಲ ಎನ್ನ ಅಮ್ಮಲ ಪಂದಿತ್ತೆರ್ ಪಂಡ ಬೊಳ್ಳಿದ ಪಾಡ್ಲ ಬಂಗಾರದ ಪಾಡ್ರ ಪೋಡ್ಚಿ ಕಾರಗೆ ಎಪ್ಪಲ ಬಂಗಾರ ಪಾಡ್ರ ಬಲ್ಲಿಗೆ ದಯ ಪಂಡ ಬಂಗಾರಗ ಐತನೇ ಪನ್ಪುನಂಚಿ ಮರ್ಯಾದೆ ಉಂಡು. ಸೊ ಬಂಗಾರದ ಪಾಡ್ರ ಬಲ್ಲಿ ಬೊಳ್ಳಿದ ಪಾಡುಲ್ಲಿ ಪ್ರಾಬ್ಲಮ್ ಇಜ್ಜಿ ಬೊಳ್ಳಿದ ಪಾಡ್ಲ ಬೋಡಿತ್ತುನ ಬಂಗಾರದ ಪಾಡ್ರ ಬಲ್ಲಿ. ಬೊಕ್ಕ ಯಾನ್ ಓಲ ಒಂಜಿ ವಿಡಿಯೋಡ್ ಯಾನ್ ಕೇಂದೆನ ವಿಷಯ ಸೊಂಟದ ತಿರ್ತ್ ಏಪಲ ಬಂಗಾರ ಪಾಡ್ರ ಬಲ್ಲಿಗೆ ಸೊಂಟದ ಮಿತ್ತು ಮಾತ್ರ ಬಂಗಾರ ಪಾಡೋಲಿಗೆ ಸೊಂಟದ ತಿರ್ತ್ ಏಪಲ ಬೊಳ್ಳಿ ಮಾತ್ರ ಪಾಡೋಲಿಗೆ ಐಕ್ಲ ಒಂಜಿ ಟೆಕ್ನಿಕಲ್ ರೀಸನ್ ಉಂಡುಗೆ. ಸೊ ಆ ಒಂಜಿ ರೀಸನ್ಗೋಸ್ಕರ ಅವು ಪಾಡೋಡು ಪನ್ಪೆರ್. ಸೊ ಅಂಚ ಯಾನ್ ಕೇಂದಿ ಲೆಕ್ಕ ಉಂಡು ಒಂಜಿ ವಿಡಿಯೋಡ್ ಏರ ಒಂಜಿ ವ್ಯಕ್ತಿ ಪಂತಿನ ವಿಷಯ ಉಂದು. ಸೊ ಎಂಕ್ ಎಕ್ಸಾಕ್ಟ್ ಆಗಿ ಗೊತ್ತುಜಿ ಸತ್ಯನ ಸುಳ್ಳುಲ ಪಂದ್ ಗೊತ್ತುಜಿ ಬಟ್ ಎಂಕ್ ಗೊತ್ತಿಪ್ಪುನ ವಿಷಯ ಯಾನ್ ಪನೊಂದಿಪ್ಪುನ.
ಸೊ ಬಂಗಾರದ ಪಾಡು ಇತ್ತನಲ್ಲಿ ಹೆಂಗೆ ಪಂಡೇರು ಬಂಗಾರದ ಪಾಡ್ರ ಬಲ್ಲಿ ಪಾಡು ಚೀ ಪಂಡೇರು. ಸೊ ಆ ಒಂಜಿ ರೀಸನ್ ಯಾಂದಾದ ಮಲ್ತೆ ಬಂಗಾರದ ಗೆತ್ತೆ ಅಂಚನೆ ಬೊಳ್ಳಿದ ಯಾನಿತ್ತೆ ಪಾಡೊಂದು ಉಲ್ಲೆ ದುಂಬುಲ ಯಾನು ಬೊಳ್ಳಿದನೆ ಪಾಡೊಂದಿತ್ತೀನಿ. ಬಟ್ ಪರ್ಟಿಕ್ಯುಲರ್ ಟೈಮ್ಡು ಹೆಂಗೆ ಒಂಚೂರು ಪಂಡ ಬೇತೆ ಅಕ್ಕಿಲೇನ ಒಂಜಿ ಕೇರಳದ ಅಕ್ಲಿನ ಬರ್ತುದು ಎಂಕಲ ಒಂಚೂರು ಇಂಟ್ರೆಸ್ಟ್ ಬರ್ತೇನೆ ಒಂಜಿ ಪಾಡ್ಗ ಪಂದು. ಸೊ ಅಂಚದು ಪಾಡೊಂದಿತ್ತೆ. ಸೊ ಇತ್ತೆ ಯಾನು ಅವೆನಿಗೆ ಇತ್ತದ ಬೊಳ್ಳಿದನೆ ಪಾಡೊಂದುಲ್ಲೆ. ಸೊ ಅಂಚದು ಎರೆಗಾಂಡ ಆಯ್ತ ಬಗ್ಗೆ ವಿಷಯ ಆಯ್ತ ಬಗ್ಗೆ ಮಾಹಿತಿ ಗೊತ್ತಿತ್ತೇನೆ ದಾಯೆ ಯಾನ್ ಕೆಲವು ಕ್ವಶನ್ ಕೇಂದಿತ್ತಲೆ. ಸೊ ಆ ಕ್ವಶನ್ಗೆ ಎರೆಗಾಂಡ ಆನ್ಸರ್ ಗೊತ್ತಿತ್ತೇನೆ ದಯಮಲ್ತು ತಿಂಕ ಕಮೆಂಟ್ ಬಾಕ್ಸ್ಡ್ ತೆರಿಪಾಲೆ ಹಿಂಗೆ ಕಮೆಂಟ್ ಪಾಡ್ಲೆ ದಾದ ಪಂದು. ಸೊ ಈತೆ ವಿಷಯ. ಸೊ ಯಾನ್ ಈ ವ್ಲಾಗ್ನ ಇದಕ್ಕೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ಆತೆ ಏರಾಂಡ ಇದ ಮುಟ್ಟ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ದಯಮಲ್ತದ ಎನ್ನ ಚಾನಲ್ ಅನ್ಬೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕಲ ಸಪೋರ್ಟ್ ಕೊರ್ಲೆ. ಸೊ ಬೆಲ್ಲೈಕನ್ ಎಲ್ಲ ಪ್ರೆಸ್ ಮಲ್ಪಲೆ ಯಾನ್ ದುಂಬುಗ್ ಮಲ್ಪುನ ಒವ್ವೇ ರೀತಿಯಾದ ವ್ಲಾಗ್ ಆದಿಪ್ಪಡು ವೀಡಿಯೋಸ್ ಆದಿಪ್ಪಡು ಐತ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು. ಬೊಕ ಯಾನ್ ಮಲ್ತಿನ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ದಾದಾಂಡಲ ಕಮೆಂಟ್ ಮಲ್ಪರೆತ್ತೇನೆ ದಯಮಲ್ತದ ಕಮೆಂಟ್ ಮಲ್ಪಲೆ. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. Bye bye. Take care.